Denana denana denna denana denna denana ye denna denana denna denana denna denana ye denana denana denna denana denna denana ye ರೆಗ್ಯುಲರ್ ನಮಸ್ಕಾರ ಎನ್ನಪುದಾರು ವಸಂತಿ 75 ವರ್ಷ ಅಂಡು ಬಜಾಲ್ ಗ್ರಾಮಡುಲ್ಲೇನು ಈ ತುಳುಬಾರ್ದನ ಪನೊಡೊಂದು ಬಂಟೇರ್ನ ಪನೊಡೊಂದು ಉಲ್ಲೇನು ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಏ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಏ పంజాడుల ఉల్లేరే పులో బైదెర్లో ఒకటి చెన్నాయేరే ఎంకులో పీదారు పోపనే అప్ప పండిన పరకేనే ఉంజాబూటేరియా ఎంకొరోల చెట్టిన యాగు తెన్కాయ రాజ బారిన యాగే పడకాయ రాజంది ఉంజా పీదాడోను బర్పేరే పంజాదాలోరు ಕೆಮೆರಿ ಬಲ್ಲಾಲ ಕಟಾಪುನಿ ಕಂಬಳದ ಅರೋಂದುಲ್ಲೇರು ಗೆವುಲು ಅರೆ ಕೆಮೆರಿ ಬಲ್ಲಲೆ ನಮ್ಮ ಕಂಬಳದ ಕಟಾಪುನಿಯೇ ಏರು ಪೋಪಿನಿ ರರ್ಜನ ಬಂಟೇರೆ ಓಡೆ ಪೋಪಿನಿ ಪಂಡದು ಕೇನುಲೆಂದೆ ದೇವನಗಿರಿ ಬಲ್ಲಾಲೆನೆ ಕಡಪುರೇರೆ ಡೆನ ಡೆನ್ನನ ಡೆನ ಡೆನ್ನನ ಡೆನ ಡೆನ್ನನ ಏ ಪತ್ತದಲ ಲೆತೋನು ನಿಕ್ಲು ಓಡೆ ಪೋಪಿನಿ ಪಂಡದೆ ಅರಲ ಲೆತೋನು ಅಕ್ಲೇನು ಬರುಪೇರುಯ ಅವಳುಲಾನೆ ಕೆಮೆರೆ ಬಲ್ಲಲ ಅವಳುಲ ಡಬುರ್ದು ನಮಸ್ಕಾರ ಅಮರ ಪೇರು ನಿಕ್ಲು ಒಟ್ಟು ಬತ್ತಿನಿಂದ ಒಂಜ ಕೇನುರಿಯ ಎಂಕೋಲು ಪಂಜಾರ್ದು ಬತ್ತಿನಿ ಅಪ್ಪ ಬಂಡೆ ಪರಕೆನು ಬೂಟುದು ಊರು ಬುಡುದು ದೇಕಂತಿರಿ ಪೋಪಂದೆ ಪಿದಡೋನು ಬೈದಿನಿಯೇ ಏರು ಬಾಲೆಲ ನಿಕುಲು ಮೂಲು ಕುಲ್ಲುಲೆ ಎನ್ನಡ ಭೂಮಿಂಡು ಭೂಮಿ ಬೆಂದದು ನಿಕುಲುಲ ಅವು ಭೂಮಿ ಅವು ನಿಕ್ಲೆಗುಂದೆ ಕೇನುವೆರುಯ ಎರೆಂಗಲ ಗೊತ್ತುಂಡು ಎಕ್ಕ ನಡ್ಕ ಎರೆಂಗಲ ಗೊತ್ತುನು ಭೂ ಬೆಂಪರು ಪಂಡದ ಪನು ಪೆರೆ ಊಲು ಕೆಮೆರಿ ಬಲ್ಲಲುಗೆ ಕನ್ನಡಕ ಎರೆಂಗಲ ಗೊತ್ತು ಎಂಕುಲು ಬೇನಪ್ಪ ನಿಕ್ಲೆ ಬೋಡಪಿನ ಸಾಮಾನು ಕೊರ್ಪಂದೆ ಪನಪೇರೆ ಬಲ್ಲಾಲು ಕೊಟ್ಟು ಕತ್ತಿ ಅವು ನಾನ ಅವಳು ಪಿಟ್ಕಾಸು ಬಣ ಏರುಂದೆ ಪೂರ ರೆಡಿ ಮಲ್ತದು ಕಂಡವನುಲ ನೆದಿ ಕೆತ್ತದು ಸುಟನು ದೀಪೇರು ಕುಲ ಬಂಟೇರು ಅವ ನಾನ ಕಂಡ ಬೆಂದದು ಅವಳು ನಾನ ಒಂಜಿಲಾನೆ ಅವಳು ಉಲ್ಲೆರೆ ಎಕ್ಕನಡ್ಕ ಎರೆಂಗಲ ಗುತ್ತುಡು ಸಂಕಲಪ್ಪೆ ಸರಗಲಪ್ಪೆನು ಎತ್ತನು ಬತ್ತದು ಅವಳು ಲಾನೆ ಉಲ್ಲೆರುಗೆ ಕೊಕ್ಲು ಕೋಟಿ ಚೆನ್ನ ಏರೆ ಉಲ್ಲೆ ಬೆಂದೊಂದು ಅವಳು ನಾಲ ದಿಕ್ಕೆಲು ಸೂಟಾನು ದಿಯೇರುಗೆ ಕಂಡಗು ಬಿತ್ತು ಪಾಡಿಯರುಗೆ ಅವನ ಕೇನುಡೆ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಏ ಆಟ ಇಜ್ಜಿ ಕೂಟ ಇಜ್ಜಿ ಕೋರಿ ಇಜ್ಜಿ ಕೊಂತಲಜ್ಜಿ ಈ ಊರುಡು ಕಂಬುಲಜ್ಜಿ ಬಂದು ಬೇರೆ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಏ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಏ ಕೋರಿ ಕಾವೋಡು ಕೋರಿದ ಕಟ್ಟಾವಡು ಕಂಬುಲ ಓಡು ಬಜೆದ ದೂದು ತರದ ತಪ್ಪಂಗೈ ಪೂರಲಾವುಡುಂದೆ ಅವಳು ನಾನ ಮಲ್ಪ ಬೇರೆ ಕಂಡ ಬೆಂದೇರು ಅವಳು ನಾನ ಒಂಜೆ ದಿನೊಟ್ಟೆ ದಂಡಗುಲ ಕೂಲೆಗೆ ಅರೆಗುದು ಕೆಮೆರಿ ಬಲ್ಲಲೆಗೆ ಈರು ನಾನ ಎಂಕುಲು ಬಣ್ಣಗ ಪೂರ್ವ ಬಾಕಿಲ್ಡು ಉಪ್ಪೋಡುಗೆ ಸೀರೆ ತುತ್ತೋಡು ಕಣ್ಣಿಗೆ ಮೈ ಬಾಡೋಡು ಕೈಗೆ ಕಾಜಿದಿ ಓಡು ಅಕ್ಲಿಗೆ ನಾನಾಲ ಮಾನಿ ಬತ್ತಂಡ ದಿನ ದಂಡುಗುಂತೋಡುಂದೆ ಅವಳು ನಾನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಏ ಅವ ನಾನ ಕನ್ನಡ ಕಣ ದುಃಖ ದಿಪ್ಪರೆ ಬಲ್ಲಾಲು ದೇವನಗಿರೇನು ಬಲ್ಲಾಲು ಏನೇ ಕಡಪುರೇರೆ ಇಂಚಂಚ ದಂಡು ಸಾದರ ದಾನ ಬೈದುಂಡುಗೆ
ఓలే కడపున తూజులావులు ముక్కులు తూజు రుకులు బేజారు మల్పొచ్చి బల్లల ఎంకులు ఉల్లాందే పని పేరే ఓలే తూజు అవ నాన్న కన్నడదు కనదుక్క దెత్తో నూజు నాన్న ఎంకులు దండు సాదు ఆరు కాజి తీపిన బొచ్చి సీర తుత్తూన బొచ్చిందే పంజదకే మెరే బల్లలేగే పని పేరే ಮಂಜು ಬೆರ್ಗಡೆ ಬಲ್ಲಲೂಲ ಕಡಪೂರ್ದೀನಿ ದಂಡು ಸಾದರ ಡೆನ್ನನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಏರು ಅಪ್ಪೆರ ಎಂಕುಲೂಲ ದಂಡು ಸಾದರ ಪೋಪಂದೆ ಸಂಕಲ ಅಪ್ಪೆ ಸಲಗಲ ದೋರೆಡ ಪನ ಪೆರುಗೆ ಎಂಕುಲು ದಂಡು ಸಾದದ ಬತ್ತಂಡ ಇರೇನುಲ ಪೇರಿಡು ಉಣುಪವ ಅಲಟು ಕೈಮೋನೆ ದೆಕ್ಕವಾಂದೆ ವಂಜ ಬಂಡರ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ತುಳಸಿ ನಡಿಯರೆ ತುಳಸಿ ಕಟ್ಟೆನೆ ಕಟ್ಟುದುಲ ಪನ ಪೇರಿಗೆ ಏರುಲ ಅಪ್ಪೆರ ಎಂಕುಲು ಬರ್ಪಂದಂಡದ ತುಳಸಿ ದಾಯಿಲ ತೆಗ್ಲುದು ಬರ್ಪೋಂಡು ಎಂಕುಲು ಬರ್ಪಿಜಿಂದ ಬಾಡೊಂದು ಬರ್ಪೋಂಡು ಕಂಡದ ಪಾನೊಂದು ಕಣದು ಕದೆತ್ತೊಂದು ಉಲ್ಲೆರುಗೆನ ದಂಡದ ಸಾಮಾನು ದಾಯಿ ಸಾಯತ್ತನು ಪೂರ ಕೆಮೆರಿ ಬಲ್ಲನಾಯೇ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಅಲ್ತೆರೆ ನಾನ ಊಲು ದಂಡು ಪೋಯರೆ ಸಂಕಲಪ್ಪೆ ಸಲಗಲಪ್ಪೆ ದೋರೆನ ಕಾಯಿಟ್ಟು ಕಾರು ಪತ್ತದು ಕಣ ನಿರ್ದೆತ್ತೊಂದು ಅಕುಲು ಪೋಪೆರ ಇಲ್ಲು ಪಿದೊಡೊಂದು ಎಕ್ಕ ನಡಕ ಎರೆಂಗಲ ಗುತ್ತುರ್ದೆ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ದಂಡು ಸಾದರೆ ಅವರ ಸಾಯತ್ತನು ರೆಡಿ ಮಲ್ತೊಂದು ಅವನಾನಲ ಪಿದಾಡುವರೆ ಎನುಂಬೂರ ಬಲ್ಲಾಲೆ ಇಲ್ಲಡೆ ಪೋಪೇರುಗೆ ಕೆಮೆರಿ ಬಲ್ಲಾಲೆ ಕುಲೋನಿ ನಡೆ ಪೋ ದೊಡ್ಡ ಬೂರಿಯೇರ ದಂಡದ ಸಾಯತ್ತನು ರೆಡಿ ಮಲ್ತದೆ ಜೀತೇರುಗೆ ದೇವನಗಿರಿ ಬಲ್ಲಾಲು ರಾಮೆ ಲಕ್ಷ್ಮಣೆ ಪನಿಪನಾನೆ ಐದೋ ನೂಲ ಕೊರ್ಪೇರುಗೆ ಬಲ್ಲಾಲು ದಂಡು ಸಾದರೆ ಬತ್ತಿ ಜಾರ ನೀರುಗೆ ಕುರುವ ಬಾಕಿಲ್ದೆ ಸೀರೆ ತುತ್ತೊಂದು ಕರಿಯ ಮನಿದೀದು ಕಾಜಿದೀದು ಕಣ್ಣಿಗೆ ಮೈಬಾರ್ದು ಕುರುವ ಬಾಕಿಲ್ದೆ ಬರಡು ಏರು ಇದನ್ನ ದಂಡು ಸಾದುಂದೆ ಒಂಜ ಪಂತೆರುಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಎಂಕುಲ ಪೊಣ್ಣು ತೀರ ಬರ್ಪಂದೆ ಒಂಜ ಪಂತೆರುಯ ಓಲಗೌದು ಕಣ್ಣ ನೀರು ದೇಯ್ದೆರೆ ನಾನ ಉಲುಲ ಪಿದಾಡ್ಯರೆ ರೆಡಿ ಪೋಪೆರೆ ಈರುದಾಲ ಬೇಜಾರು ಮಲ್ಪೊಚ್ಚಿ ಬಲ್ಲಲ ಎಂಕುಲು ಸಾಂಡು ಸಾಧ್ಯ ಪಂಡದು ಪಿದಾಡೊಂದುಲ್ಲೆರುಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಓಯೆ ಡೆನ್ನನ ಡೆನ್ನನ ಡೆನ್ನ ಡೆನ್ನನ ದಂಡದ ಸಾಯತ್ತೂನು ಪತ್ತೋನು ಅರಮನೆ ಜತ್ತೊಂದು ಬಿದಡೊಂದು ಬರೊಂದುಲ್ಲೆರೆ ದಂಡದ ಕಾಲೋಕು ಬಣ್ಣಗಾನೆ ಚಂದು ಗೀಡೆ ಪಯ್ಯ ಬೈದೆ ಕ್ಲೂಲಾನೆ ಒಣೆ ವರ್ದ ಮಲ್ತೊಂದುಲ ದಂಡು ಸಾಧ್ಯರೆ ರೆಡಿಯಾದೆ ಉಂಟುದೇರೆ ಕೂಲಿಯಗು ಸಾಯ ಆಗು ದೇವನಗಿರಿ ಬಲ್ಲಲುಲ್ಲೇರಿದೆ ಕೂಲಿಗೆ ಮಂಜು ಬೆರ್ಗಡ ಅವಲೋಲಾನೆ ಪುರ ರಾಜರ್ನ ಕುಲಕ್ಲ ಸಾಯೋಡು ಉಲ್ಲೇರುಗೆ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ದಂಡು ಸಾದೊಂದು ಉಪ್ಪು ನಾಗನೆ ಮಿತ್ತಿಡುದುಲ ಚಂದಗಿಡಿರ ಒಂದು ಬತ್ತು ಪೋದು ಚೆನ್ನಯ್ಯನ ಕಾರುಗೆ ಬಾಣ ಬುಡುದು ಚೆನ್ನಯ್ಯನೇ ಅಯ್ಯ ಮುರಿಯೊಂದು ಅಡ್ಡ ಬೂರುದು ಪಂಡೆ ಪಂಡೊಂದು ಚೆನ್ನಯ್ಯನ ನಾವಲು ಓಲ ಅಡ್ಡ ಬೂರುದು ಕುಲುದುಲಾನೆ ಕನ ನೀರೇ ದೆತ್ತೊಂದು ಲೆರುಗೆ
ಗಂಡ ಸಾಧ್ಯದ ಕೋಟಿ ವರಿಯೇ ಅವಳು ನಾನಾ ಸಾಧ್ಯದ ಅವಳು ಬತ್ತೇರೆ ಪರಿಮಳ ಬಲ್ಲಲು ಪಿರ ಓಡು ಸುರಿಯೋಣೆ ಕುತ್ತಿಯೇರೆ ಪಿರ ತೂನಗ ಪರಿಮಳ ಬಲ್ಲಲು ಕುಲುದೇರೆ ಅಯ್ಯಯ್ಯೋ ದೇವರ ಈರು ಬೈದರ ಬಲ್ಲಲೆ ಕಂಡದ ಈರು ಕೆಪುನಿ ಇಕ್ ಎದುರು ಬೈತದ ಈರೆ ಪಂತವರ್ಣ ಎಂಕುಲ್ನ ಜೀವನದೇ ಇದ್ದಾನೆ ಕಂಡದ ಮಲ್ತರತ್ತ ಸುರಿಯಡುಂದೆ ಪಾಂಡೇರಿಗೆ ಕಣ್ಣ ನೀರ್ದೆತ್ತದೆ ಹಲೋ ಉಲ್ಲೊಂದು ನಾಲ್ತೊಂದುಲ್ಲೆರೆ ಬೋಟಿ ಬೈದೆ ಡೆನ್ನ ಡೆನ್ನ ಏ గుర్తుండు పారపడి బురుగుండు కండద మేది కట్టు బుల బెన్లేంది పని పేరుగే దేవనగిరి బల్లాలేనే కడపూరేరే రేగుల బెనియరేనే తూపలే భూమిని పండుదు ಐಕ ಬಡಪಿನ ಕೊಟ್ಟು ಪಿಕ್ಕಸ್ ಅವು ಕತ್ತಿ ಪೊತ್ತನ ಪೋದು ಕಂಡ ಮೆದಿ ಕಟ್ತದ ಕಂಡನ್ನು ಮಲ್ತದ ಕಂಡ ಬುಲೆಲ ಮಲ್ಪೇರೆ ಅಂಡ ಅಜ ಲಾಸ್ಟ್ದ ದಂಡ ಸಾದಿನ ಒಕ್ಕ ಚೆನ್ನಾಗಿ ಬಿಲ್ಲು ಬಿಡ್ನಿ ಚಂದಗಿಡಿ ಬಾ ಮಿತ್ತಡೆ ಪೋದು ಬಾಣ ಬಿಡ್ದು ಬೂರ್ನಾಗ ಬಕ್ಕ ದೇವನಗಿರಿ ಬಲ್ಲಲ್ಲೇ ತಂದು ಪೋಪೇರು ಚಂದಗಿಡಿನು ಕೋಟಿ ವರಿಯೇ ಬಲ್ಲಾಲ್ ಬಾತದ ಬಿರಾಡ್ದು ಕುತ್ತೇರು ಎಕ್ಕ ಬುಲ್ತದು ಅರ್ದು ಪಕ್ಕ ಇರು ಕಂಡದು ಮಲ್ತಾರ ತಂದು ಆರು ಬಾರಿ ಬೇಜಾರು ಕೋಟಿ ವೈದ್ಯ ಪನ್ಪೇರು ಅಂಚ ಬಕ್ಕ ಅವಳು ಮಲ್ತದ ಬಕ್ಕ ಮುಕ್ಕಲು ಮೆಗ್ಗಾನ್ಲೇ ತಂದು ಪೋತೇರು ಬೇವಂಜಿ ಮರತ ದೈಗುಕ್ಕಿನ ಮರತ ಮುಜೆಲು ಕೋಟಿ ಕುಲ್ಲುನು ನಿಕ್ಲೆ ಗರಡಿ ಕಟ್ಟೋಡು ನೇಮ ಕೊರೋಡು ಪನ್ಪೇರು ಪರಿಮಳ ಬಲ್ಲಾಲ್ ನಿಕ್ಲೆ ಗರಡಿ ಕಟ್ಟೋಡು ನಿಕ್ಲೆ ಅನು ಮಲ್ತಿನ ತಪ್ಪ ಅಂಡು ಬಂಡದು ನಾನು ತೂ ಅಂದಾಗ ಕಂದು ಮಲ್ತೀನಿ ಪನ್ಪೇರು ಅಂಚ ಮಾತ ಪಾಂಡದು ದೈಗುಕ್ಕಿನ ಮರತ ಮುಜೆಲು ಕುಲ್ಲುನು ಕೋಟಿ ಅಪ್ಪಾಗ ಮಡ್ಡೆಲ ಮಾಪು ಓಡಾರಿ ಬಾಬು ಬರ್ಪೆ ఆయన సూర్యను వైతు దేతోనాడ యాను నీకు కై ఎరుదు కొరపాను అందుకే నీకు ఈ వైతు దేతోని వచ్చి యాను కై ఎరుదు కొరపే కారంగా అయితే పులి కొందల నెత్తేరు పోడత కైటు దండ సాధిదిన ఏకు కొందల పారియేಗೆ ಪಾರ್ದು ಕಾರಂಗ అయితే పులి కొందತ್ತು ಕೈಗೆ ಪುಂಟೇರ ಅನ್ಪೇರು ಕೈಗೆ ಪುಂಡನೆ ಎತ್ತದು ಕೊರ್ಪೇರು ಪುಂಡಿಗಡ ತಂಡಲ ಕಂಡಗಡ ಪಾಯ ಅನ್ಪೇರು ಅಪ್ಪಾಗ ಅಲ್ಪ ಬೂರ್ದು ಸೈಪಿ ಮಡ್ಡೇಲಿ ಅಂಚಾವ್ ತಕ್ಕಪ್ಪ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಏ ಡೆನ್ನ ಡೆನ್ನಾನ ಡೆನ್ನಾನ ಡೆನ್ನಾನ